ಹಾಯ್. ನಮಸ್ತೆ. ಯಾರಲ್ಲ ಅವಳ ಹುಡುಗಿ ದೇವತರ ಅವಳ ಜ್ಯೇಷ್ಠ ವೆಲ್ಫೇರ್ ಬತ್ತೀರಿ ಇವರಾರು ಮಲ್ಪುಲ್ ಲಂಚೋನಿ ಹೆಂಕುಲಿತ್ತೆ ಒಂಜಿ. A few moments later. 1 hour later. 2 hours later. 3 hours later. ಹೆಂಕುಲು 6 hours later. The next day. ಪಿದಾಡ್ದ ಕೋಡೆ ಸ್ಟಾರ್ಟ್ ಆತುಂಡು. ಕೋಡೆ ಪೋಡು ನಿನ್ನೆ ಪೋರಾಗಿ ಅಂಚ ಇನಿ ಪೋಯಿ ಇನ್ನು ಅಂದಾಜು ಮಲ್ತಂದಲ್ಲ ಅದು ದಾದಾಪುರ ಹಣ್ಣು ತೂಕನೆ ಪೋಯ್ ಕತೆ ಎಡ್ಡುಂಡು ಅಂತೆ ಕಣ್ಣು ಗುರುನು ಆತೆ ಬೆದಲಿ Sapakara sarak kabat sapara karai sarak sapakara sarak kabat